ಆಡ್ರ ಬೈದೇರಿನಿ ಹಾಯ್ ಬಲ್ಲೆ ಪ್ರಬಲಕ್ಕ ಹಾಯ್ ಬಲ್ಲೆ ಪಪ್ಪು ಆಡ್ರ ಬೈದ್ದೇರಾರೀನಿ ಬಾಲೆಗೆ ಇಲ್ಲಿ ರೆಡಿ ಮಲ್ತಂದಲ್ಲಿರು ತಾರೆ ಉಳಂತರಿ ಮತ್ತು ಬಚ್ಚಿರೆ ಬಜ್ಜಿ ದುಡ್ಡು 25 ರೂಪಾಯಿ ರಡ್ಡು ಪೂದಿತ್ತೇರು ಮುಲಂಚನಿ ತಿಪ್ಪು ಗಂಡ ಅಂದ ಹೆಂಗೆ ಕೋಡೆ ಪಾಡ್ನಿ ನಾನು ಒಂಜಿ ಇನಿಯ ಡೌನ್ಲೋಡ್ ಆವೊಂದುಂಡು ಆತೆ ಡೌನ್ಲೋಡ್ ಆವೊಂದುಂಡು ಒಂಜಿ ಇನಿ ಪಾಡ್ದೆ ಬೆಲೆ ಕುಲ್ಲುಗ ಮುಲ್ ಕುರ್ಚಿ ರೆಡಿ ಮಲ್ತಿತ್ತೆ ಅಲ್ಲ ಬಾಲೆಲ್ಲ ಕುಲ್ಲರ ಪಪ್ಪು ಏಪೇಪ ಸೋಮವಾರ ಪಾಡುಜ ರಂಗಾರೆಲ್ಲ ಬಕ್ಕೆ ಪೈತಾರಣ್ಣೆ ಬುಧವಾರ ಪಾಡು ಬರ್ ತಪ್ಪು ಅಮಾಸೆ ವಾದಿನ ಪಾಡುವರತೆ ನೆಟ್ಟ ಕನ್ನಡ ಇಷ್ಟು ಬರು ಪಬ್ನದೇ ಸೊಪ್ಪು ಅಣ್ಣ ಇಟ್ಟು ಇದಕ್ಕೆ ಏನೊಂದು ಇರ್ತೀರಿ ನೆಕ್ಕತ್ತೆ ಪನ್ಪುನ ಕನ್ನಡ ಇಷ್ಟಿಂದ ನಿಂತೀರಿ ಅಂದ ಈಗ ಮುರಂದಕ್ಕೆ ಪೋಡಿಗೆ ಅಂದೆ ಮುಟ್ಟಚ್ಚಿ ಬೋಡು ಅಜ್ಜಿ ಜನಪರ ಬಿಡು ಮಗ ಅದಿಲ್ಲಿ ದೊಡ್ಡನ ಅದಿಲ್ಲ ಕುಲ್ಲುಗ ಕುಲ್ಲುಗ ಸರಿ ಕುಲ್ಲುಗ ಓ ನಮ ಶಿವಾಯ ಕಾಪದ ಮಾದು ಮೋ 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 ನಮ ಶಿವಾಯ ದಾವದ ಮೋ ನಮ ಶಿವಾಯ ಕಾಪದ ಮೋ ನಮ ಶಿವಾಯ ಕಾಪದ ಮೋ ನಮ ಶಿವಾಯ ಪರಮಂಗಲ ನಮ ಶಿವಾಯ ಪರಮಂಗಲ ಓ ನಮ ಶಿವಾಯ ಪರಮಂಗಲ ವೈದ್ಯಲಿ ಮುಲಬೈದ್ಯ ನ್ಯಾಯನಾಲಿ ಹರಿಯ ಈಶ್ವರ ಮಂಗಳ ಪಂಜ ಅಟವೈದ್ಯ ಸಂಗಮ ಮಂಗಳ ಅಂದಲಿ ನಾದ್ಯದ ಈಶ್ವರ ನಿಂಕುವ ಸತ್ಯ ರಂಜಿ ಕಂದ್ರೆ ರಾಜಾಟೆ ರಕ್ತ ಕಂದ್ರೆ ಕತೆ ಮಂತ್ರಿಯ ತಕ್ಕಂದ್ರೆ ಮದುವೆ ತಕ್ಕಂದ್ರೆ ಗಂಜಲಿ ಅಂಕುರು ಮಂತ್ರ ಗದ್ದೆ ಮಂತ್ರಿ ಅಂತೆ ನಡು ಸತ್ತ ದಾದನು ಅನ್ನೋದು ಗೊತ್ತಿದ್ದು ಇತ್ತಲ್ಲ ದಾದನ ಬಾಳಿ ಹೋಳಿಗೆ ಬಂದು ದಾನ ದಿಷ್ಟಿ ಇಂಥ ನಾನು ದಿಷ್ಟಿ ಇನ್ನು ಲೆಕ್ಕ ದಾಂತ ಲೆಕ್ಕನೆ ಸ್ವಾಮಿ ಸತ್ಯ ಹೀಗಾಗಿದೆ ಕುಟುಂಬದ ಜಾಲಿಗೆ ನಾವೇ ಹೀಗಾಗಿ ಮಾತ್ರ ಎನ್ನೊಂದು ತಂಬಿರ ಮಾಡ್ಕೊಂಡು ನಾಗದೇ ಹೇಳಿದ್ದು ಅಂತೇವೆ ಅವು ಷಷ್ಠಿ ಇದಂತು ಮುಲ್ಪ ಎನ್ನೆಲ್ಲ ಸುಜತ್ತಾನೆ ಆ ಉಗ್ಗೆಲು ಅಂತೀನಿ ಉಗ್ಗೆಲು ಹೆಂಗೆ ನೀರು ತಿಕ್ಕಿಂದಂಡ ಏನು ಇದು ತಮಿಳ ಬರ್ತಾವಂತೆ ಉಗ್ಗೆಲ್ಲನೇ ಅದು ತಿಕ್ಕದನಕ್ಕ ದುಡ್ಡು ತಿಕ್ಕಂಡ ಮಾಡ್ಕೊಂಡು ದುಡ್ಡು ತಿಕ್ಕಂದ ಜಾಯಿ ಹೇಳಿ ಇದ್ದೀರ ಅವು ಜೀವನದ ಬೈತೆ ನಾನು ಗಂಟೆ ಅಲ್ಲಿ ಕೊಡೆಲ್ಲಡಿದ್ದಾರೆ ಇದ್ದೇ ಒಂದು ಮೀಟಿಂಗ್ ಬಾರಕ್ಕೆ ಹೋಗ್ತಾ ಗುರುಗುಲ ಐತಿ ಸನ್ಮಾನ ಇತ್ತು ನಂಗೆ ಎರಡು ಹರಿವಣ್ಣ ಬೊಕ್ಕ ಒಂದು ಸಾಲು ಬೊಕ್ಕ ಉಂಡು ಏನದು ಬೇಕಾದ್ರೆ ಸನ್ಮಾನ ಗುರುಕುದನ್ನು ನಾನೊಂದು ಇರುವ ಸೊಸಾಯಿಗ ಮಿಕ್ಕು ಸೇರಿದ್ದಲ್ಲ ನೀವು ಇರತ್ತ ದೋಸ್ತಾನೆ ಆಯ್ತು ಮಲ್ಲಾಯ್ತು ಸೇರಿದು ಬೇರೆ ಕೊಂಚ 25 ವರ್ಷ ಹೆಚ್ಚಾಗ ಅವಳು ಇಟ್ಕೊಡಿ ಅವು ದೇವದುರ್ಗ ದೇವಸ್ಥಾನಗಳು ಇಟ್ಕೊಡಿ ಸೌಂಡ್ ಆಗ್ತದೆ ಬಡ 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 ಅಂದ್ರೆ
చిన్నగల కానీ కూడా ಅದಕ್ಕೆ ಬಂದು ಅಂದೆ ಅಬ್ಬಾ ಚಲೋ ಕಾರಿಂದು ಅಂದೆ ಅಂದೆ ಕೈಕರ ಬಚ್ಚು ಪ್ರದೇ ಗಾಡಿ ಜೂಯಕ ಮಸ್ತ್ ಫೋಡಿಗೆನೆ ಫೋಡಿಗೆ ಆಯ್ತು ದೊಡೆ ನಡ್ಕ ಫೋನ ಗಾಡಿ ಬತ್ತುಂಡ ನಾನು ಒಂದೇ ಫೋಡಿಗೆ ಹೇಳು ಅಜ್ಜಿಗೆ ಕೂಡ ಅಂತ ಒಂದು ಅದು ಬಿಡಿ ಲೋಟ ಇದೆ ಇನ್ನೊಂದು ಫುಲ್ ಲಾಯ್ಕಿತ್ತು ನಾವು ಕೊಡ್ತೇನೆ ಅಷ್ಟು ಕಣ ಜೋರು ಫಿಲ್ಲರ್ ಬಾರಿ ಲೈಫ್ ನೀರು ಅಷ್ಟು ತಪ್ಪು ಅದು ಗೊತ್ತುಂಟಯ್ಯ ಹೊರ ಹಪ್ಪಳ ಹಾಕಲೇ ಹಿಂದಿಲ್ಲ ಹೊರ ಆಗಲೇ ಅನ್ಕಿದ್ದು ಗುಡ್ಡು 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 ತೋಟ ಅಂದಿತ್ತು ಜೋಕ್ ಹೆಂಚಿತ್ತು ಕನ್ಪೇರಿ ಹೋಗಿ ಪೂರ ಕೊಡವಾ ಹೋಗಿ ಹೋಗಿ ದೊಡ್ಡ ಹೋಗಿ ಸಂಗತಿ Soalnya musa cang, nara rancun, dah rancun, itu, kok nala apa itu manda, itu juga pun manda rancun itu. Anjir. Cuman aku lebur nanti ada. Anjir, aku lihat cerita kurang sih. Mungkin pasal. Alah, ini betul betul benda. Wajar, tahu tak mana sih? Iya. Apa yang menjual? Angkat. Hari itu. Hari itu. Ini juga tu. First time nanti inci na luar guna, inci darat. Itu kicik. dah anda yang ni satu dia tu pakai. Kita hari tinggal an, kita lagi kita. Kalau ni patut satu ada ni. Ini satu aku sedang. Dia ada contoh di kiri ada foto.
ಕನ್ನ ಡಿಸ್ಟ್ರಿ ಇಬ್ರು ಏನು ಬುರ ಹಾಕುಣದೆ ಕೈಕಾರ ಬರಲಕ್ಕ ಇತ್ತ ಎಡ್ಡೆಡ್ ಬಂಡೆನಲ್ಲ ಯಾವ ನಾವು ಅಲ್ಲಿ ಈತು ಮುಂಚೆ ಅಲ್ಲಿ ಘಾಟ್ ಬರ್ಕೊಂಡ ಘಾಟ್ ಬರ್ಪುಜಿ ಗಾಳಿ ಬೀಸಿಂది ಗಾಳಿ ಗಾಳಿ ಬೀಸಿంది వాన ఉంది ఎక్కడ పట్టండి వాడితే అలా ఇస్తాయి ఇంకా 14 ఉంటుంది 14 ఉంచి వంటల కారం వస్తుంది ದೊಡ್ಡ ತಪ್ಪು ಹಣ್ಣಂತ ಕಾಡು ಬಾಬು ಆಟ ಕಟ್ಟಿ ಬತ್ತ చాలా హుషారు ఉన్నాను అందు హుషారావుడు శాలే పోడు కాలే అందు 14 నుంచి వాడు 14 నుంచి వాడు ఆడ కారం వస్తుంది కొంచెం అరిగిన దేశం మిని కొనప్ప ఫుల్ వాతే అతడికెలా ఉంది గురుమల్పరు దేవస్థానం కొట్టుకున్నాండి ఏం వేటని కొట్టుకున్నావు అందే కొప్పాను ఇట్లా పూజ కొత్త ఉంటా అంటే అవు వేటని కొట్టుకున్నావు ఇల్లు మొత్తం ఏం కొట్టుకున్నావు కార ఎలా కొట్టుకున్నావు అన్న అండి ఉద్యోగ అన్న వచ్చి కుట్టెలా కుట్టుకుంటున్నాను కుట్టు తక్కువ అది తారని దాని 10-50 ఒక అంగడి మారుతుంది కొబ్బరి అంటుతారే ఫుల్ కుసొస్తుంది ರೇಟ್ ಮತ್ತೆ ತಾರಾಯಿಲ್ಲ ಅದರ ರೇಟ್ ಇತ್ತಿದ್ದು ಮಾತ್ರ ತಾರಾಯಿದ್ದು ಉದ್ಯೋಗ ಇತ್ತ ಮಾತ್ರ ಒಂದು ರೇಟ್ ಉಂಟು ನಾನಿ ನೆಕ್ ಮರಕ್ ಬೊಟ್ಟುಡೆ ಅಂದ್ ಯಾನು ಕಾಜಿನ ಮರಕ್ ಬೊಟ್ಟು ಏನ್ ಕಾಯ್ಕ ರಾಚಿಂದದೆ ಐತೆ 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 ಅವ ಈತ ಈತ ಮುಂಚೆ ಬಾರಮ್ಮ ಘಾಟ್ ಬರ್ಕೊಂಡ ಜಿ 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 ಇರುವಾಗ ಬರ್ಕೊಡ ಅಲ್ಲಿ ಫುಲ್ಲ ಅವು ಎಡ್ಡೆ ಕುಂಟು ಒಂದು ಕೈ ಕುಂಟು ಹಾಂ ಉಂಟು ಅಯ್ಯ ಒರಿ ಫುಲ್ಲ ನನಗೆ ಐತೆ ಪಸಂದೆ ಫುಲ್ಲ ಬೋಡೆ ಬೇಟೆ ಗುಂಟು ಬೇಟೆ ಬಣ್ಣ ಕೊಡ್ತಾನೆ ಮೆತ್ತೆ ಮೆತ್ತಗೆ ಆಗುತ್ತೆ ಮೆತ್ತೆ ಕೊಡ್ತಾನೆ ಆ ರೇಂಜ್ ಕುಂತ್ಕೊಂಡು ಹೋಗ್ತೇನೆ ಇಪ್ಪಡು ಅದೇ ಪಚ್ಚಿ ಸರಿ ಕುಳಿತು ದಿಷ್ಟಿ ಪೋಡತ್ತ ದಿಷ್ಟಿ ಪೋಡತ್ತೆ ಬಾಬದ ಆಂಡು ಪೋಡ್ಗಿದ ಬಾಬಿ ನಂಚ್ಕೊನಪ್ಪ ಬೊಕ್ಕ ಇಪ್ಪಡು ನೀರು ಬಿಡ್ಲೆ ನೀರು ಬಿಡ್ಲೆ ನೀರು ಬಿಡ್ಲೆ ಅಂದಂದು ಅಂದ ಎಂಚಿನ ಆಟ ಕಟ್ಟುನು ಬುಲಿಪ್ಪುನು ಬಕ್ಕೊಡೆ ಗಂಧ ಬಟ್ಟೊಂದಿಗೆ ಗಂಧ ಬರುತ್ತೆ ಬಾಲಿಗೆ ಅಂದು ಜೇಜನ ಗಂಧದತೆ ಜೇಜದ ಗಂಧ ಸಾನು ಚಿಕ್ಕಮ್ಮ ದಾದನ ಬಾಲ್ಯದ ದಾದನ ಎಷ್ಟಿಂದು ಆ ಕಾಲದ ಮರ ಮಂದು ಆ ಕಾಪದ ಮರ ಮಣ್ಣಕ್ಕೆ ಎನ್ನ ದೇವಿ ಮಾಡೋದು ಹಾಲದ್ದು ನಂತದ ತಪ್ಪನ್ನು ಮಾಡೋದು ಮಾತ್ರ ಬಿಡಿಸಬೇಕು ಬಾಲಿಗೆ ದುಷ್ಟ ಮತ್ತು ದಾಲ ಅರವತ್ತು ಸಾಕ್ಷಿ ಎನ್ನ ಕುಟುಂಬದ ದೇವಸ್ಥಾನ ಅಂದೆ ವಾರಮಿ
ಹೊಸದ ಪೂಜೆ ಕೇಳ್ಕೊಂಡು ಬಾರಿ ಗಡ್ಡ ಮನೆ ಕೂಡ ಕೊಡ್ತಾರೆ ಅಂದೆ ಸ್ವಾಮಿಗೆ ಪರ್ನಗೊಂದು ಪತ್ತು ಗಂಧವಾದ ಪ್ರಸಾದ ಕೊಡ್ತೇನೆ ಇಂತೇನು ಕೊಟ್ಟೆ ಲೆಪ್ಪರಾಬುಜಿ ತೊಟ್ಟೆ ಏನು ಫೋನ್ ಹೋಗಿ ದೇವರಿಗೆ ಪೂಗುಂಟ ಮುಖಂದ 5 ರೂಪಾಯಿ ದೇವರ ಕೈ ಕರ್ಸುಕೋರಿ ಅದನ್ನ ಯಾರು ದಿನ ದೀಪಾಡ್ಬೇಕಾ ಕಾಡೆಲ್ಲ ಒಯ್ಯಲ್ಲ ಉಂದಿರ್ಬೇಕು ಇನ್ನು ಅಂಗಾರದನ್ನ ಶುಕ್ರವಾರ ಹೆಚ್ಚಿಗೆ ಕಮ್ಮಿ ಕಮ್ಮಿ ಇದು ಬ್ರಾಣಿ ಬೊಕ್ಕ ಅವು ಯಾರಿಗೆ 10 ರೂಪಾಯಿ ಮಂದಿ ಕೊಡ ಮಾಡಿದ್ದು ಹೆಣ್ಣು ಮಗ ತನ್ನಂಗೆ ತಂದ 10 ರೂಪಾಯಿ ಮಂಪಂಡಗೆ ದಿನೋಲ ಹಣ್ಣಂಪಯ್ಯ ಸಕ್ಕರೆ ಪನ್ ದಿನೋಲ ಇಕ್ಕತ್ರ ಅವು ಯಾನಿ ಪುನಗ ಒಂದು ಎನ್ನ ಪುಲ್ಯಾಗ ಮಲ್ಪೇರಿ ಮಂದು ಗೊತ್ತುಂಡ ಇಕ್ಕತ್ರ ಯಾನ್ ಗುಡ್ಡು ಉಂಡು ಎಂಕ್ ಏತು ಸಾಧ್ಯ ಉಂಡು ಆತೆ ಮಾಡ್ತೀನಿ ಬೊಕ್ಕ ಎನ್ನ ಯಾನ್ ಮಾಡ್ತೇನೆ ಮಂಡ ಅವು ಮಲ್ಪಂಡ ಮಿನಿ ಬುಡವಲ್ಲಿ ಸಂತಾನ ಮುಟ್ಟಾಗ ಗಾಯ ಗುಣ ಇಜ್ಜಿ ಕೈತಾ ಒಂದು ತೋದಿನ ಮಾತ್ರ ಬೇನೆ ಕಮ್ಮಿ ಉಂಟು ಅಂದೆ ಕಾದಿದೀರ ಬಲ್ಲಿತ್ತಿದ್ದೀರ ಗುಣಾನೆ ಅವು ಇತ್ತ ದೀನಿ ಇದರ ದೇವಜಾನ ಮತ್ತೆ ಇಪ್ಪಾಡು ಮನೆ ಇತ್ತ ದೀರು ಹತ್ತಿನ ಓಡಲ್ಲ ಅತ್ಲೀತ ಇದ ಮುಟ್ಟ ಅವು ನೆಡ್ಡಿ ಕಿನ್ನೆ ಎಡ್ಡಗಾದಿ ಇಂಥ ದೀದು ಮುಟ್ತೀನಿ ಇಂಥ ದೀಪು ಹೊರದ್ದ ಇಂಥ ಇಪ್ಪರ ಬಳ್ಳಿ ಬಂದು ನಾನು ಬರೀ ಕೈ ಮುಟ್ಟಚ್ಚು ಬಾರಿ ಮಗ ಒಂದ ಭಯಂಕರ